back to our channel Karthis Vlogs. Yanu nikkalnamu keda Karthi. Hope all of you are fine. Yalla mastu shokule ini yanu enna poppana ilak baide padubidrigu. So initha vlog mulupunu padubidridu. I hope nikkalig maatregla ishta apunu. Any video ishtanda hit like share comment pokena channel rappo onju subscribe antu bokkadula ave pakkade tikkuna bell icon la click manpule. So initha vlog nu start manpuga ite sadege an totadulle ondu enkalna tota ಖುಷಿ ಲೆತ್ತೊಂದು ಬೈದ ಇನಿ ದಾಯಪಂಡ ಖುಷಿ ಎನ್ಶಾನ ನಮನ ಇಲ್ಲದಲ್ಪ ಅಲ್ಲಿನು ಫ್ರೀ ಅದು ಬುಡರೆ ಆಪುಜಿ ಸೊ ಅನ್ಶಾದಿನ ಇಲ್ಲತ್ತ ಬತ್ತದ ಫುಲ್ ಫ್ರೀ ಬುಡ್ಕ ಅಂದುಲ್ಲ ಬುಡ್ತ ಆ್ಯಂಡ್ ತನಿಷ್ಲ ಬೈದೆ ಯಾನು ಎನ್ನ ಹಸ್ಬೆಂಡ್ ಮಕ್ಕ ತನಿಷ್ ಇಡೆಗೆ ಬೈದಿನಿ ಬತ್ತದ ಪಿಕಾಕ್ ಬೈದುಂಡು ಐ ಶೋ ಯು ಕಮ್ ಎಂಕಲ್ನ ತೋಟಕ್ಕೆ ಬೈದುಂಡು ಪಿಕಾಕ್ ಬಟ್ ಅವ್ ಮೇಲ್ ಪಿಕಾಕ್ ಅತ್ತ ಇಟ್ಸ್ ಅ ಫೀಮೇಲ್ ಪಿಕಾಕ್ ತೋಚನ ವೇರ್ ಇಸ್ ಇಟ್ ಅಲೆ ಸಿ ದೇರ್ Mulu. Yes, Kushi is calling me. Peacock by the day I'm gonna put it there. Tanishla yanla ina husband la baidini, but Tanish aina thaato notu gaadidu durana poye. Oh my god, so many squirrels, yeah. ಖುಷಿ ಆಪುಂಡು ಏಪಲ ಹೊರ ಬನ್ನಾಗ ಇಜಿನ ಎಂಕ್ ಬೋರ್ ಆಪುಂಡು ಏಪಲ ಕುಲ್ಲುನ್ ಮೂಲೆ ಕುಲ್ಲುನ್ ಪಂಡ ಬೋರ್ ಆಪುಂಡು ಬಟ್ ಇಂಚ ಏಪಂಡಲ ಅಪರೂಪಕ್ಕೆ ಬನ್ನಾಗ ಮಸ್ತ್ ಖುಷಿ ಆಪುಂಡು ಸ್ಕ್ವಿರಲ್ ಪೂರ ಉಂಡು ಮೂಲು ಮಸ್ತ್ ಓ ಮೈ ಗಾಡ್ ಹೊರ ಸ್ನೇಕ್ಲು ಅಪ್ಪುಂಡು ಯಾನ್ ಎಲ್ಲಿಯಡು ಪುನಗೆ ಯಾನ್ ಮಸ್ತ್ ಸ್ನೇಕ್ಸ್ ತೂತೆ ಮೂಲು ಅಂಚ ಒರ್ತಿಗೆ ಪೋರೆ ಡೆಫಿನೆಟ್ಲಿ ಪೋಡಿಕೆ ಆಪುಂಡು ಖುಷಿ ಅಂತೂ ಬತ್ತದಾತ ನಿಡೆಗು ಮಸ್ತ್ ಖುಷಿ ಟುಂಡು ಏನಂತ ಪ್ಲೀಸ್ ವರ ಬುಡ್ಲೆ ಇಂಕ ಬಲ್ಪರೆ ಉಂಡು ಪನ್ಪುನ ಫೀಲಿಂಗ್ ಟುಂಡು ಬಟ್ ಆ್ಯಕ್ಚುಲಿ ದಾದ ಪಂಡ ಬುಡ್ಪ ಐತೆ ಒಂಜಿ 2 minutes ತನಿಷ್ಲ ಬೊಕ್ಕ ಎನ್ನ ಪೊಪ್ಪಲ ಒಂಚೂರು ಇಂಚನೆ ಐ ಗಡಿ ಆಯ್ನ ರೌಂಡುಗು ಐಕ್ ನೆಕ್ ಪೂರ ಲೆತ್ತನ್ ಪೋಂದು ಪೊಡು ಇಡೆ ಬತ್ತನ ಸೊ ಅಕ್ಕಲೊಂಜಿ ಪೋನಡು ಬೊಕ್ಕ ಗೇಟ್ ಪೂರ ಕ್ಲೋಸ್ ಮಂತದು ಒಂದೇನು ಫ್ರೀ ಬುಡ್ ಕಾಂದುಲ್ಲ ಸೊ ಮೊಕ್ಕಲಲ್ಲಿ ಪಿದಡಿ ಏರಿತ್ತೆ ಮಸ್ತ್ ಸತಾಯಿಸಾವೆ ತಾತನ ಅರೆಗ್ ಗಡಿ ಬಲೆ ರೌಂಡ್ ಪೋಯಿ ಅಂತ ಪನೊಂದು ಎಪ್ಪೆ ಅರೆಗ್ಲ ಅವೇ ಕೆಲಸ ಗಡಿ ಐನ್ ರೌಂಡ್ಗಳೇ ತಪ್ಪು ನನಗೆ ಕೆಲಸ ಅಪ್ಪು ಸೊ ಖುಷಿನ ಇತ್ತೆ ನಮ್ಮ ಬುಡ್ಪ ಅಕ್ಕಳು ಪೋಯಿನೇ ಮೂಜಿ ಗೇಟ್ ಉಂಡು ಕಾಂಪೌಂಡಲ್ಲೇ ಸೊ ಆ ಮೂಜಿ ಗೇಟನ್ನೆಲ್ಲ ಕ್ಲೋಸ್ ಮಂತದು ಒಂದೇನು ಫುಲ್ ಫ್ರೀ ಬುಡ್ಪುನು ಒಂದು ಫುಲ್ ಬಲ್ಪುನು ಆ್ಯಕ್ಚುಲಿ ಶಸ್ ಜೋರಾದು ಬೊಗಳೊಂದುಗಳು ಬಾಕ್ ಮಂತೊಂದುಲ್ಲ ನನ್ನ ಬುಡ್ಲೇವರ ಅಂದ್ರೆ ಸೊ ಇತ್ತೆ ಬುಡ್ಪ and she will run like mad. Run near Google gekkanu tule ode pondu barte tanish barte kala mundu she's running ಖುಷಿ ಬಿಡು ಪೆಟ್ಟು ಮಾಡುವೆ ಬಿಡು ಅವನು ಬುಡ್ದು ಪೋಯಿ ಅವನು ಕೇಳು ಜಾತ ಪೋಯಿಂದಮ್ಮ ಪೋಯ್ ಬಿಡು ಅವೇನು ತಿರ್ತು ಬಿಡು ಪೆಟ್ಟು ಮಾಡುವೆ ಖುಷಿ ಪತ್ತೊಂದು ಬಾಳ್ತುಂಡು ಖುಷಿ ಅವೇನು ದೀಲ ಪೆಟ್ಟು ಕೊರ್ಪೆ ದೀಲ ತಿರ್ತು ಬಿಡು Leave Kushi, good girl. No, I'm not playing. Kushi, leave. Dila, tirtu Dila. Keep it down. Pet korpe idina. Keep it down. No, I want to play. Oi. Vari bele avunu. Next what teaching roda? Ginjale. Ginjolatti ginjal appa. Hangi nidi lagadidukude. Vari ಕೆಲಸ
ಟಾಟಾ ಖುಷಿ ಟಾಟಾ ಎಂಕ್ ರೌಂಡ್ ತಿಕ್ಕುಂಡು ಯಾನ್ ರೌಂಡ್ಗ್ ಪೋಪೆ ಏನನ್ ಚಿರ್ಗಾಲೆ ಇತ್ತ ಬಾಲ ನೆಲಕ್ಕೆ ತಾಗುಂಡು Good girl. Up. Up. Down. Down. Good girl. Rest. Amma, Nabil Gari. Rest. Rest. No, I'm running. Nabil. Correct. ಓಕೆ ಯಾನಿತ್ತೆ ನಿಕ್ಕಲಿಗೆ ಒಂಜಿ ಬ್ಯೂಟಿಫುಲ್ ಆಯ್ನ ವ್ಯೂನು ಕ್ಯಾಪ್ಚರ್ ಮಂತ್ ತೋಜಪ ಒಂದುಲ್ಲೆ ಅಲ್ಪ ಮರ ಪೂರ ಉಂಡತೆ ಆ ಮರ ತಲ್ಪ ಒಂಜಿ ಸುದೆಲ ಉಂಡು ಆ ಸುದೆನ್ ಕ್ರಾಸ್ ಮಂತ್ ಪೋಂಡ ನಮಕ್ ಬೀಚ್ ತಿಕ್ಕೊಂಡು ಯಾನ್ ಕಾಂಪೌಂಡ್ ಉಲಾಯ್ ಉಂತದೆ ಕಾಂಪೌಂಡ್ ಉಲಾಯ್ದು ಈ ವಿಡಿಯೋನು ಕ್ಯಾಪ್ಚರ್ ಮಂತ್ ನಿಕ್ಕಲಿಗೆ ತೋಜಪ ಒಂದುಲ್ಲೆ ಬರ್ಸದ ಟೈಮಡ್ ಬತ್ತನ ಮಸ್ತ್ ಶೋಕ್ ಉಪ್ಪುಂಡು ಫುಲ್ ಗ್ರೀನ್ ದ ಫೆಸ್ಟಿವಲ್ ಮನ್ಪೊಲಿ ನಮ್ಮ ಅಂಚ ಗ್ರೀನ್ ಉಪ್ಪುಂಡು ಸೊ ಅಲ್ಪ ಮರತಲ್ಪ ಉಪ್ಪುನ ಸುದೇಕ್ಲ ಯಾನಿಕಲೆ ಈ ಪಾಂಡಲ ಬೇತೆ ದಿನ ಕೊನಪೆ ಇನ್ನು ಸದ್ಯಗೂ ಇತ್ಯಾವು ಓಕೆ ದಾದ ಪಂಡ ಯಾನ್ ಒಟ್ಟೆ ಮುಳ್ದ ಇದೆ ಅಲ್ಪ ಪಿರಾವ್ದು ಒಂಜಿ ವ್ಯೂನು ಕ್ಯಾಪ್ಚರ್ ಮಂತ್ ನಿಕಲಿಗೆ ತುಚ್ಪಾರ ಇತ್ತಂದ್ರೆ ಐಗೋಸ್ಕರ ಇಡಕ್ಕೆ ಬತ್ತೆ ಇದು ದಾದ ಪಂಡ ಅಲ್ಪ ಆ್ಯಕ್ಚುಲಿ ಗೂಗಲ್ದಲ್ಪ ಖುಷಿ ನೀ ಪಾಂದಲ್ಲೇರು ಇನ್ನು ಆ್ಯಕ್ಚುಲಿ ಬಾತಿಂಡೆ ಖುಷಿನ ಬಟ್ ಎಂಕುಲ ಇಂಚನ ಇಂಚಿ ಬರೋದಿಲ್ಲ ಅತ್ತೆ ಸೊ ಅಂಚ ಐತೆ ಅಲ್ಲೇ ಅಲ್ಪ ಮೀ ಪಾಂದಲ್ಲೇರು ಮೂಲು ಇರ್ಲ ನೀರುಂಡು ಗೂಗಲ್ದ ನೀರುಂಡು ಮಸ್ತ್ ನೀರುಂಡು ದಪ್ಪ ಪೈಪುಡು ನೀರು ಬರ್ಪುಣು ಅತ್ತ ಅವು ಬೇತೆ ಪ್ರಶ್ನೆ ಅಲ್ಪಲ ಇಟ್ಲ ನೀರು ಯೂಸ್ ಮನ್ಪುಲಿ ಬಟ್ ಮೂಲು ಒಂಥರ ಮೀ ಪರೆ ಖುಷಿ ಅಪ್ಪುಡು ಪಾಪ ಖುಷಿ actually so much excited very happy dayapana mast malla jaga etla lagyulu etla balpare jaga undu enkel nal balpare jaga vante kammi undu idu pandala city moolu etla balpuli such a spacious place so ite ali mee pondule enkel anchi poi bale poi ಈ ಗುವೆಲ್ದಲ್ಪ ಮೀಪೌಂಡಿ ಜೆರು ಅಕುಲು ಅಂಚಿ ತೋಟದ ಅಂಚಿ ಪೋತೆರು ಸೊ ನಮ್ಮೈತೆ ಅಂಚಿ ಮುಟ ಪೋಡು ಒಂಚಿ ಪೋಯಿ ನೋ ದೇ ಆರ್ ಹಿಯರ್ ಲೆಟ್ಸ್ ಗೋ ಖುಷಿ ಖುಷಿ ಪಡುಬಿದ್ರಿಗೆ ಬರ್ತದೆ ಫ್ರೆಶ್ ಆ್ಯಂಡ್ ಚೆಕ್ ಮಾಡ್ಕೊಡಿ ಚೆಕ್ ಮಾಡ್ಕೊಡಿ ಒಂದು ತಾಂಡು ದಿನ ಗಾಯದ ಸಿಗ್ತದೆ ಅಂದೆ ತೂಲಾಗೆ ಆಯ್ತಾ ಮೊನ್ನೆ ಯಾನು ನಿಕ್ಕಲೆಗ್ ತೋಟ ತೊಚ್ಪಾವೆ ಲೈಟ್ ಅದೊಂಚೂರು ತೋಟ ತೊಚ್ಪಾವೆ ಚೂರು ತೂವಲ್ಲೇ ಬೊಕೈತೆ ಕತ್ತಲೆಲ್ಲ ಆಂಡು ಯಾನ್ ಏತು ಅಂತ ತೊಚ್ಪಾವಲೆ ನಿಕ್ಕಲೆಗ್ ನೀರು ಬಿಡೊಂದುಲ್ಲೇರು ಪಂಪ್ ಆನ್ ಮಂತದೇರು ಮುಲ್ಪ ಒಂಚೂರು ಲೀಕೇಜ್ ಉಂಡು ಪೊಪ್ಪಗ್ ತೋಟ ಪಣ್ಣ ಆಂಡು ಆರ್ನ ತೋಟದನೇ ಯೋಚನೆ ಯಾರೆ ಗೇಪಲ ಐಕ್ ನೀರು ಬಿಡ್ಪುನು ಅವೇನು ಕ್ಲೀನ್ ಮನ್ಪುನು ಐಕ್ ನೆಕ್ ಗೊಬ್ಬರ ಪಾಡುನು ಉಂದುವೇ ಬೇಲೆ ಐ ಜಸ್ಟ್ ಲವ್ ತೋಟ ಆರ್ನ ನೇಚರ್ ಇಡೀ ದಿನ ಆರ್ ಕಾಂಡೆ ಲಕ್ಕಿ ಬೊಕ್ಕ ಇಲ್ಲದೋಲೈ ಜಾಸ್ತಿ ಉಪ್ಪುಜೇರು ಕತ್ತಲೆ ಉಣ್ಣು ಐ ಆಮ್ ಸೊ ಸಾರಿ ಇಲ್ಲದೋಲೈ ಜಾಸ್ತಿ ಉಪ್ಪುಜೇರು ಆರ್ ಇಡೀ ದಿನ ಉಪ್ಪುನು ತೋಟಡೆ ಒಂದು ತೋಟದ ಪಿದಾಯಿ ಇಂಚನೆ ಉಂಡು ಎಂಕಲ್ನ ಇಲ್ಲದ ಸುತ್ತ ಕಂಪ್ಲೀಟ್ ಅದು ಇಂಚನೆ ಉಂಡು ಇಂಚನೆ ಫುಲ್ ಗ್ರೀನ್ ಉಂಡು ನೇತ ನಡೂಟ್ ಎಂಕಲ್ನ ಇಲ್ಲುಂಡು ಎನ್ನ ಪರ ಚಾನಲ್ಡು ಯಾನು ತೊಚ್ಪದಿತ್ತೆ ಒಂದು ವ್ಯೂನು ಬ್ಯೂಟಿಫುಲ್ ಆಗಿ ತೋರಿಸ್ಪಾದಿತ್ತೆ ನಾನು ಅವು ಅಪ್ಪಾಗ ಬರ್ಸದ ಸೀಸನ್ಲ ಬಟ್ ಇತ್ತೆ ಕತ್ತಲೆಲ್ಲ ಆಂಡು ನಾನೊಂದ್ಸಲ ಬಂದಾಗ ನೀಟಾಗಿ ಕ್ಯಾಪ್ಚರ್ ಮಾಡ್ತೆ ಹೊಸ ಬೇರೆಗ್ ಬಟ್ ಇನಿ ಸತ್ಯಾಗ ಈತೆ ಪೊಪ್ಪಲ ತನಿಷ್ಲ ಅಲ್ಪ ದೂರಡುಲ್ಲೇರು ಅಲ್ಪ ಬರೋಂದುಲ್ಲೇರ್ತುಲೆ ನಾನು ಅಂತೂ ಕಂಪ್ಲೀಟ್ ಅದು ನಿಕ್ಕಲೆಗೆ ದಾಲ ತೋಜಾಯೆ ಯಾನೋ ವರ್ಚೆ ಟೋಟಲ್ ಬೈದೆ ಆ್ಯಕ್ಚುಲಿ ನಾನು ಚೂರು ಕತ್ತಲೆ ಆನಾಗೆ ಅನ್ ಬರ್ಪುನೆ ಜೋ ಮೈ ಗಾಡ್ ವಾಟ್ ಇಸ್ ದ್ಯಾಟ್ ಬಟರ್ಫ್ಲೈ ಬರ್ಪುನೆ ಇಂಚೆ ತೋಟಕ್ಕೆ ಯಾನ್ ಬರ್ಪುಚಿ ದಾಯಪಂಡ ಇಂಕ ಪೋಡ್ಗೆ ಆಪು ಮಸ್ತ್ ನರ ತೋನ್ ಪುನಾಗ ದಾದ ಒಪ್ಪುನ ನಾನು ಫುಲ್ ಕತ್ತಲೆ ಆಣೆ ಅನ್ ತೋಟದ ತರೆ ಪಾಡ್ದುಲ ಜಪ್ಪುಚಿ ಇಂಕ ಆತು ಪೋಡಿಗೆ ಆಪುಡು ಐ ಆಮ್ ಸ್ಕೇಡ್ ಯಾ ಮಾತೆ ಲೋಂಜೆ ಲೆಕ್ಕ ಒಪ್ಪುಜೆ ಇರತ್ತೆ ಸೊ ನಮ್ಮ ಮೋನೆ ನಿಕ್ಕಲೆಗೆ ಮಸ್ತ್ ಕತ್ತಲೆ ತೋಜು ಮಸ್ತ್ ಡಾರ್ಕ್ ತೋಜು ಪ್ಲೀಸ್ ಡೋಂಟ್ ಮೈಂಡ್ ಓಕೆ ಇನ್ನಿತ್ತು ವ್ಲಾಗ್ನು ಯಾನು ಬೊರ್ಚಿ ಎಂಡ್ ಮನ್ಪುಜಿ ಯಾನು ಎಲ್ಲ ಪೋದೆ ಎಂಡ್ ಮಂತೆ ದಾಯಪಂಡ ಈ ಕತ್ತಲೆಡು
ದಾದ ಅಂದ ಏನು ಮನ್ಪುನತೆ ಮೂಲೊಂಚು ಕ್ಲಿಯರ್ ತೋಜುಂಡು ದಾದ ಅಂದ ಏನು ಮನ್ಪುನು ನಿಕ್ಲೆಗ್ ಸರಿ ತೋಜೊಂದಿಜ್ಜಿ ಪಿಕಾಕ್ ದ ಸೌಂಡ್ ಕೇನುಂಡತೆ ಪಿಕಾಕ್ಸ್ ಮಸ್ತ್ ಪನ ಮಸ್ತ್ ಉಂಡು ಬೊಕ ಮುಲ್ ಫಾಕ್ಸ್ ಲ ಉಂಡು ನರಿ ಒಡವಿ ಸೇಮ್ ತುಳು ಯಾ ಕುತ್ಕೆ ಏನು ಪನ್ಪೆರು ಎಲ್ಲಿಯಡು ನಮ್ಮ ಎಲ್ಲಿಯಡು ಪುನಗ ಹೊರ ಬೈದಿತ್ತುಂಡು ಈ ಫಾಕ್ಸ್ ನಕಲು ಬೊಕ್ಕ ಒಂತೆ ಡಿಸಪಿಯರ್ ಆದಿತ್ತ ಇತ್ತೆ ಪಿರ ಬೈದುಂಡು ಅಪ್ಪಗ ಎಲ್ಲಿಯಡು ಎಂಕಲ್ನ ದೊಡ್ಡ ಪುಪ್ಪನ ಅಮ್ಮ ಯಾನಿಕಲೆಗೆ ಆ್ಯಕ್ಚುಲಿ ಅರೇನು ತೋಚ್ಪಾದೋಡು ಬಟ್ ಹೆಂಗೆ ಮರೆತು ಪೋಯೆ ಏನು ಎಕ್ಕಡೆ ಇಲ್ಲಕ್ಕೆ ಪೋದಿತ್ತೆ ಯಾರನ್ನ ಪಣ ಅಲ್ಪನೇ ಇಲ್ಲುಂಡು ಎನ್ನ ಚಿಕ್ಕಪ್ಪನ ಇಲ್ಲು ಅಲ್ಪ ಅರಿತೇರು ತಿಕ್ಕದ ಬತ್ತೆ ಬಟ್ ಹೆಂಗೆ ಕ್ಯಾಪ್ಚರ್ ಮಲ್ಪರೆ ಮರೆತು ಪೋಣ್ ನಾನೂರ ಪುನಾಗ ಅರೆಲ್ಲ ತೋಚ್ಪಾವೆ ಆರೆಲ್ಲಿಯರ್ ದಾದ ಪನೊಂದಿತ್ತೇರು ಪಂಡ ಪೊಕ್ಕಡೆಲೆ ನಮಗೆಗು ನಿನ್ನ ಅಮ್ಮನ ಕುದ್ಕೆ ಬದೊಂದು ಪೋಣು ಅಂತ ಬರೋದಿತ್ತೇರು ಸೊ ಅಪ್ಪಗಾಯ ಬುಲ್ತೊಂದಿತ್ತೆ ಎಲ್ಲಿ ಆಯ್ತಂತೆ ಇತ್ತೆ ಪಂಡ ಎಲ್ಲ ನಂಬುಜೇರು ಓಕೆ ಏನು ಬೊಕ್ಕ ಇಲ್ಲಾಗೆ ಪೋದು ವ್ಲಾಗ್ನ ಎಂಡ್ ಮನ್ಫೆ ಸೊ ಹೆಂಗೆ ಮಸ್ತ್ ಖುಷಿ ಆಂಡಿ ಗ್ರೀನ್ ದ ನಡುಟು ನಿಕಲ್ ನೋಟು ಪಾತಿರ್ನ ರಿಯಲಿ ಐ ಆಮ್ ಫೀಲಿಂಗ್ ವೆರಿ ಹ್ಯಾಪಿ ಏನೈತೆ ಅಂಚಿ ಪೋಪೆ ನನಗೆ ಕತ್ತಲೆ ಫುಲ್ ಡಾರ್ಕ್ ಹಾಕೊಂಡು ಬೊಕ್ಕ ಆತೆ ನಾನು ಕೊನಾರೆ 4 ಜನ ಬರೋಡಾವು ಸೊ ಲೆಟ್ ಮೀ ಗೋ ಲೆಟ್ ಮೀ ಗೋ ದುಂಬು ದಾದ ಹೇ ನೋ ಡೋಂಟ್ ಡೂ ದಟ್ ಅಂಚ ಮಲ್ಪರೇನೆ ಇಜ್ಜಿ ಅಂದ್ ಬರ್ಪುಜಿ ಬಟ್ ಡೋಂಟ್ ಟ್ರೈ ಮಲ್ಲಕುಲು ಉಪ್ಪುನಗ ಅತ್ತು ಮಲ್ಲಕುಲು ಇಜ್ಜಂದೆ ಟ್ರೈಲ ಮನ್ಪುಜಿ ಗಾಡಿ ಸೀದಾ ಎದುರು ಪೋಪು ಯಾನಿರೆ ಒಂಜಿ ವಿಡಿಯೋ ತೊಚ್ಪಾದೈತೆ ಒಂಜಿ ಬಾಲೆ ಕನಲೆ ನಿನ್ನ ದಾಡ ತುಲೋದು ಖುಷಿ ಮೀಪ ಅಂದಲೆ ನೋ ಮಸ್ತ್ వెట్టుండు వెట్టిత్తన మల్లచ్చి ములేతుండు పొలిదుండు ఓ రూపాయల పొలిదుండు పొలిదుండు ఐ కెన్ బ్యాలెన్స్ ఇట్ వా వే టు షోಕ್ బ్యాలెన్స్ మంటారు గ్రేట్ లైట్ ఆన్ అండ్ ಈ ಬ್ಯಾಲೆನ್ಸ್ ಮಂತೊಂದು ಪ್ಲೇ బ్యాలెన్స్ ಓಕೆ ಬಾಯ್ ಓಕೆ ಅನ್ನತ್ತೆ ಇಲ್ಲ ಬರ್ತದೆ ನೆಕ್ಸ್ಟ್ ಡೇ ಆದ ಐ ಮೀನ್ ಜೊತೆದು ಹಾಕೋದು ನೆಕ್ಸ್ಟ್ ಡೇ ಆಯ್ತು ಟುಡೇ ಸಂಡೇ ಟೈಮ್ ಆಗ್ತಾನೆ 8 o'clock ಈ ಬ್ಲಾಗ್ ನಾನು ಇಲ್ಲಿಗೆ ಎಂಡ್ ಮಾಡ್ತಿದ್ದೆ ಅದು ಪಿರ ತಿಕ್ಕಿ ಬ್ಯೂಟಿಫುಲ್ ಆಯ್ನ ವಿಡಿಯೋದೊಟ್ಟಿಗೆ ನಿಮಗೆ ಈ ವಿಡಿಯೋ ಇಷ್ಟ ಆಗಿ ಪ್ಲೀಸ್ ಹಿಟ್ ಲೈಕ್ ಮಾತ್ರ ಇದ್ರೆ ಶೇರ್ ಮಾಡ್ಕೊಳ್ಳಿ ಬಟ್ ಎನ್ನ ಚಾನಲ್ ಒಂಜಿ ಪಟ್ಟನ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ಪಕ್ಕದ ತಿಕ್ಕಿನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಕೊಳ್ಳಿ ಎನ್ ಗಡಿ ದಾಯಕ್ ಅಂತ ನೀವು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಓಕೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮರ ತಂದು ಪಿರ ತಿಕ್ಕು ಮಾತ್ರ ಇಟ್ಟ ನೋಟ್ಸ್ ಟೇಕ್ ಕೇರ್ ಬಾಯ್